ಕೇನ್ಲೆ ಆಧಾರ ಕಾರ್ಡ್ದ ಪಾನ್ ಕಾರ್ಡ್ದ ಪೂರ ಜೆರಾಕ್ಸ್ ಹಾಪುಂಡು ಇನ್ನುದೆತ್ತ ನೋಟದ ಜೆರಾಕ್ಸ್ ಹಾಪುಜ ಅಂದ್ ಕೇನ್ಲೆಗೆ ಕೇನ್ಲೆ ಬರೋಡಗೆ ಪೋದು ಕೇನ್ಲೆ ಜೆರಾಕ್ಸ್ ಹಾಪುಜಿ ಬಂಡ ದಾನ್ನೆ ಮೊನ್ನೆ ನಮ್ಮ ಐತೆ ಲೋನ್ ದೆಪ್ಪುವ 10 ಲಕ್ಷ ಒಂದು 15 ಲಕ್ಷ ಪೂರ ಲೋನ್ ದೆಪ್ಪುವ ಐತ ಎಂಕುಲು ಪಾನ್ ಕಾರ್ಡ್ ಒರಿಜಿನಲ್ ಕೊರ್ಪಾನ ಇಜ್ಜಾತ ಅಂಚೆನೆ ಒಂದುಲ್ಲ ಒಂದು ದಾನೆ ಹಾಪುಜಿಂದು ಕೇನ್ಲೆ ನಂದು ಕೇನ್ಲೆ ಅಂಚೆನೆ ಜೆರಾಕ್ಸ್ ಹಾಪುಂಡು ಇರುವ ಐನೂದೆತ್ತ ನೋಟು ಕೊರ್ಪ ಆಯ್ತು ಇರುವ ಜೆರಾಕ್ಸ್ ತೆಪ್ಪುಲೆ ನೋಟುದ 10,000 ಭರ್ತಿ ಮಾಡ್ತದ್ದು ಲೋನ್ ಕಟ್ಟಲೆ. ಹಲೋ ಪನ್ನೆ ಕರ್ಗಿ ಅಕ್ಕ ಪನ್ನೆ ಅಂದ 10,000 ದೆತೊಂದನ ಇಜ್ಜಿ ಕರ್ಗಿ ಅಕ್ಕ ಕೊರ್ಪೆ ഞാൻ ಕೊರ್ಪೆ ಅಂತ ಒಂಜಿ ರಡ್ಡು ಅರ ಬುಡ್ದಿರೆ ಕೊರ್ಪೆ ಇಜ್ಜಿ ಕರ್ಗ್ಯಾಕ 10,000 ದೆತೊಂದು ನಂದು ಉಂತುಲೆ ದೆತೊಂದು ನಂದು ಯಾನು ಅವು ಒಂಜಿ ಲೋನ್ ಪಾಸ್ ಅಂಡಿರೆ ಕೊರ್ಪೆ ಅಂದ್ ಲೆಕ್ಕ ಬಾರ್ದಿತ್ತೆ ಗ್ರೂಪ್ ಒಂಜಿ ಲೋನ್ ಬಾರ್ದೆ ಅವು ತಿಕ್ಕಿವೆಟ್ಟಿಗೆ ಕೊರ್ಪೆ ಏನೇ ಈಗ ನನ್ನ ಮಗಲ್ ಬೆಂಗಳೂರು ಬರ್ಪೋಲೆ ಎಲ್ಲ ಅಂಜಿ ಮತ್ತಿನೆಲ್ಲ ದೆತೊಂದು ಕೊರ್ಪೆ ಎಲ್ಲ ಕತ್ತೇನೆ ಇತ್ತೇನೆ ಕೊರಡು ಅಂಡ ಇಂಚೆ ಕೊರ್ಪು ನಿತ್ತೇನೆ ಕೊರಡು ಅಂಡ ಇರೊಂದಿಂಚು ನಿತ್ತೇನೆ ಕೊರಡು ಅಂಡ ഞാൻ പന്തേത്തിരേക്ക് അഞ്ച് യാനിരേ കൊറൊന്നിജ്ജാണ്ടേ ಅಂದ ಯಾನಿರೇಗ ಬಂಗಾರ ಕೂಡ ಅಡವುದಿಯಾರ ಕೊಡ್ತಾವೆ ಗೊತ್ತುಂಡಿರೇಗ ಈ ರಿತ್ತೇನೆ ಕಾಸು ಇತ್ತೇನೆ ಕೊರುವಣ್ಣುಂಡ ಎಂಚ ಕೊರ್ರೆ ಹಾಕೊಂಡು ಹೆಜ್ಜಿ ಕರ್ಗೇಕ ಹೆಜ್ಜಿ ಯಾನಿರೇ ಕೊರೊಂದಿಜ್ಜಾಂಡೆ 25,000 50,000 ಅಂಚಂದು ಯಾನಿರ್ನಾಗ 10,000 ದೆತೊಂದು ನಾತೆ ಅಂದು ಕೊರ್ಪೆ ಇತ್ತೆಜ್ಜಿ ಅಂಚಂಡ ಅಂಚ ಒಂದು ಸಂಗತಿ ಅಲ್ಪಗಾನ 2,500 ನೋಟು ಉಂಡು ಅವು ನನ್ನ ಕೂಡ ನೋಟು ರಿಲೀಸ್ ಆಪುಂಡಿಗೆ 300 ಬ್ಯಾನ್ ಆದಿತ್ತನತೆ ಬ್ಯಾಂಡ್ ಹತ್ತಿಯೇ ಹಿರೇ ಒಂದು ಕರ್ಮ ಬ್ಯಾಂಡ್ ಹತ್ತು ಬ್ಯಾನ್ ಆದಿತ್ತನತೆ ನೋಟು 2,000 ಅವು ಒಂದು 5 ನೋಟು ಉಂಡು ಬೋಡ ಅವು ಕೂಡ ಮೋದಿಜಿ ಕೂಡ 2,000 ನೋಟು ಕೂಡ ರೆಡಿ ಮಲ್ಪುವೇರಿ ಮೋದಿಜಿ ಮಲ್ಪುವೇರಿಗೆ ರೆಡಿ ಮಲ್ಪುವೇರಿಗೆ ಅವರ್ಚ ಧೈರ್ಯಜ್ಜಿರೇಗ ಒಕ್ಕಡೆ ಹತ್ತಿ ಅಂದಿ ಕೂಡ ರಿಲೀಸ್ ಆಪುಂಡು ಪಿಕ್ಚರ್ ರಿಲೀಸ್ ಆತು ನೋಟು ರಿಲೀಸ್ ಆಪುಂಡು ಪಿಕ್ಚರ್ದ ಲೆಕ್ಕನೆ ನೋಟುಲ್ಲ ಗೊತ್ತಾಂಡಿರೇಗ ಅವಳ ರಿಲೀಸ್ ಆಪುಂಡು ನೋಟು ಹಿಡುಗಾಡ ಆಪುಂಡು ಒಂದು ಕೂಡ 2,000 ನೋಟು ಕೂಡ ಮಿಷಿನ್ಡು ಕೂಡ 2,000 ನೋಟು ರೆಡಿ ಮಲ್ಪುವಿಗೆ ಮೋದಿ ಹೌದಾ ಇರಜ್ಜ ಬರ್ಚ 500 ನೋಟ ಹೊಡೆರೀಗ 500 ಇರುವ ನೋಟ ಮಾರಂದೆ ಕೊರ್ಪೆ ಬನ್ಯಾತೆ ಕೊರ್ಪೆ ಇಜ್ಜಿಂಡ ಗೊತ್ತಾಂಡಿರೇಗ ಕೊರ್ಪೆನು ಒಂತೆ ಉಂತೋನ್ಲೆ ಕೊರ್ಪೆ ಅಂದ್ ಕರ್ಗ್ಯಾಕ ಇಜ್ಜಿತ್ತೆ ಏನಕ್ಕ ಬಂಗಾರ ತೆಪ್ಪಾರೆ ಇತ್ತು 1 ಗ್ರಾಮ್ಲ ಬಂಗಾರ ತಿಕ್ಕುಜಿಯೇ ಅಂದು 1 ಗ್ರಾಮ್ಲ ಬಂಗಾರ ತಿಕ್ಕುಜಿ ಗೊತ್ತಾಂಡೆ 10,000ಗು ದೆತ್ತಿಯೋಕೆ 1 ಗ್ರಾಮ್ ದೆಪ್ಪುಡು 5 ಕಮ್ಮಿ ಬಂಗಾರ ಇದ್ದಿನ ದೆಪ್ಪುನು ಮೂಜಿ ಇರ್ನ ಕರ್ಮ ಇರ್ನ ಈರೋರ ಮನ್ಪಂದ ಕುಲ್ಲುಲೆ ಬಂಗಾರ ದೆಪ್ಪರ ಪಾರೆ ಬಲ್ಲಿ ಗೊತ್ತುಂಡೆ ಬಂಗಾರದ ಅಂಗಡಿ ಕಡತ್ ಕಾರ್ದಿಯರ ಬಲ್ಲಿ ನಮ್ಮ ಏಪ ಕಮ್ಮಿ ಬಂಗಾರ ದೆಪ್ಪರ ಪೋಪುನ ಕಮ್ಮಿ ಮಲ್ಪೋತುಲೆ 5 ಬೊಕ್ಕೊಂಡಾತೆ ಏರ್ಲ ಪಾರೆ ಬಲ್ಲಿ ಅನ್ನೊಂಜಿ ಮನ್ಪುನಂಡ ಬಂಗಾರದ ಅಂಗಡಿಗೆ ಪಾರೆ ಬಲ್ಲಿ ದಯಬಂಡ ಬಂಗಾರ ದೆಪ್ಪರೆ ಪೋಪುನ ಪೂರ ಕಮ್ಮಿ ಮಲ್ಪೇರುದಿಲ್ಲ 5 ದೊಕ್ಕ ಪವನ್ಗೆ 50,000 ಹಚ್ಚಿಂದ 25,000 ಗ್ಯಾರಂಟಿ ಉಂಟುಂಡು ಇರಿಂಜಿ ನಾನು ಪಾರು ಕೋಡ್ಯಾನ್ ಬೆದ್ರಾಗೋದಿತ್ತೆ ಬಂಗಾರದ ಅಂಗಡಿ ಒಂಜಿನ ಅರಮನೆ ಇಜ್ಜಿ ಗೊತ್ತುಂಡೇರೇಗ ಒಂಜಿನ ಅರಮನೆ ಇಜ್ಜಿ ಇತ್ತೇಂಜಿನ ಗೊತ್ತುಂಡೆ ಬಜ್ಜಿ ಪೂರ ಇತ್ತು ನೀನು ಮಾರುವೇರು ಬಂಗಾರ ದೆಪ್ಪುವೇರು ಪಿದೆಯರು ಇತ್ತೆ ದುಂಬು ಪೂರನ ಅರಮನೆ ಬೊಂಬ ಕುಡ್ಲಗೇ ಪೋದು ಜೋಕುಲು ಹುಲ್ಲು ಒಂದಿಜ್ಜಾಂಡ ಅಪ್ಪೆರ್ಲೆಗೆ ಎನ್ನು ಒಂದಿತ್ತನತ್ತೆ ಅಪ್ಪೆಮ್ಮಾಗ ಇತ್ತೆ ಜೋಕ್ಲೆಗೆ ಅಪ್ಪೆ ಮಾಡ ಮೋಕೆಜ್ಜಿ ಅಪ್ಪೆ ಮಗ್ಲ ಜೋಕ್ಲೆಡ ಮೋಕೆಜ್ಜಿ ಅನ್ಲಕ್ಕ ಅದು ಓದ್ತುಂಡು ಇತ್ತೆ ಪಿದೆಯರು ಓಪೇರು ಬರ್ಪೇರು ಬಂಗಾರ ದೆಪ್ಪೇರು ಅಂಚ ಪೂರ ಆತನು ಗೊತ್ತಾಂಡೆ ದುಂಬು ಬಜ್ಜಿ ಈಗ ನಮ್ಮ ಎಲ್ಲಿ ಪುನಃ 25 ರೂಪಾಯಿ 10 ರೂಪಾಯಿ ಪೂರ ಕೆಜಿಗೆ ಇತ್ತಂಡು ಅದು ಅನ್ನ 25 ರೂಪಾಯಿ ಇತ್ತು ಗೊತ್ತುಂಡೆ ಕ್ಯಾನಂತೆ ಮಲ್ಲ ಎಣ್ಣೆ ಇತ್ತೆ ಎಂಜಿನ ಗೊತ್ತುಂಡೆ ಬಜ್ಜಿಗೆ 500 ರೂಪಾಯಿ ಆಜುನದು ಆತುಂಡು ಮಾರುವೇರು ಬಂಗಾರ ದೆಪ್ಪರು ಓಪೇರು
ಬ್ಯಾಂಕ್ಡ್ ಬಾರ್ದಿವೇರೆ ಅವೇ ದುಡ್ಡು ಚರ್ಬಿ ಎಂಜಿನ ಗೊತ್ತುಂಡೈತೆ ಬಂಗಾರ ರೇಟ್ ಜಾಸ್ತಿ ಉಂಡತೆ ಪೂರ ಬಂಗಾರ ತೆಪ್ಪುವೇರು ನಾನು ವರಾನೆ ಬಂಗಾರ ಕಮ್ಮಿ ಆಪುಂತುಲ್ಲ ಖಂಡಿತ ಕಮ್ಮಿ ಆಪುನ್ ಬಂಗಾರ ಅಪ್ಪಗೆ ಎಂಜಿನ ಆಲ್ಪೇರು ತೂಡು ಅಂದಿ ಬಂಗಾರಕ್ಕೆ ತೂಲ್ಲ 50,000 ಉಂಟು ಭವನದು ಬಾಪದಾಕ್ಲೆಗೆ ಜನ 14 ಪಾರ್ಲೆಜ್ಜಿ ಪೊಂಜೋಕ್ಲೆ ಗೊತ್ತಾಂಡೆ ಅಂದ 50,000 ಉಂಟೋಡು ಬಂಗಾರ ಪೂರ ಸರಿಯೇ ಆಪುಂಡು ಅಂದು ಅಂದು 30,000 ಇಂಚ ಬತ್ತು ಉಂಟೋಡು ಹೊರಾನೆ ಉಂಟೋಡು ಬಂಡ್ರೆ ಆಪುಜಿಗೆ ಗೊತ್ತುಂಡೆ ಹೊರಾನೆ 30,000 ಉಂತಾರಲ್ಲ ಅವಿಗೆ ಈರು ಇಂಚಿನೇ 10,000 ಉಳ್ಳಾರ ಕರ್ಗಿಯಕ್ಕೆ ಇಂಚಿನೇ 10,000 ಅಂದ ಏನೊಂದು ಸಂಗತಿ ಮಲ್ಪ ಎಂಡ ಕಾಸು ಇಜ್ಜಿರೆ ಪಂಡ ಅರ್ಥ ಆಪುಜಿ ಇಜ್ಜಿಂದು ಪಂಡ ಇರು ಚೊರತಲೆಕ ಮಲ್ಪಾರ ಒಂಜಿ ಸಂಗತಿ ಮಲ್ಪಲೆ 2,000 ನೋಟು ಬರ್ಚಾತೀರಿ ಈಗ ಯಾನಂದೆ 500 ಎತ್ತು ಇರು ಬಲ್ಲೆ ಯಾನು 500 ಎತ್ತು ಒಂಜಿ ನೋಟು ಕೊರಪೆ ಅಂದ 500 ಎತ್ತು ಒಂಜಿ ನೋಟು ಕೊರಪೆ ಅಂದ ಯಾನಂದು 500 ಎತ್ತು ಒಂಜಿ ನೋಟು ಕಟ್ಟಾಂಡ ಇದ್ದದ ಕೇಂಡು 500 ಎತ್ತು ಒಂಜಿ ನೋಟು ಕೊರಪೆ ಐನು ಜೆರಾಕ್ಸ್ ಅಂಗಡಿ ಪೋದು 14 ನೋಟು ದೆಪ್ಪುಲೆ ಜೆರಾಕ್ಸ್ ಅಂಗಡಿ ಪೋದು 14 ನೋಟು ದೆಪ್ಪುಲೆ 14 ನೋಟು ದೆತ್ತದು ಒಂದು 500 ಎತ್ತ ನೋಟ್ ಆತೆ ನಿಜನ ಪೂರ ಇರುವ ನೋಟು ದೆಪ್ಪುಲೆ ಜೆರಾಕ್ಸ್ ಅಂಗಡಿ ಪೋದು ಇರುವ ನೋಟು ದೆಪ್ಪುಲೆ ಅವು 500 ಎತ್ತ ನೋಟು ಪತ್ತೊಂದು ಇರೇಗೆ ಅಂಡ ಹೆಚ್ಚನೆ ಕೊರ್ಪುನಿ 500 ಇರೇಗೆ ಅವಳು ಜೆರಾಕ್ಸ್ ಅಂಗಡಿ ಪೋದು ಜೆರಾಕ್ಸ್ ತೆಪ್ಪದು ಬ್ಯಾಂಕ್ ಕಟ್ರತ್ತೀರಿ ಎಕಡು ಬಂಡಾರ ಬಂಗಾರ ತೆಪ್ಪಾರೆ ಅಂದು ಲೋನ್ ಕಟ್ರೇನಾ ಐನು ಪೋದುಂಡಾತೆ ಒಂದು ಅಲ್ಡ ಕ್ಲಾರ್ಕ್ಡ ಬರೆಪ್ಪದು ಇರುವ ನೋಟು 500 ಎತ್ತು ಇರುವ ನೋಟು 10 ನೋಟು ಹಾಕೊಂಡು ಐನು ನಂಬರ್ ಆಯ್ತು ಬರೆಪ್ಪದು ಲೋನ್ ಕಟ್ಟದು ಬನ್ನಿ ತಾನೇ ಯಾವಂದ ಆಪುಂಡು ಕರ್ಗ್ಯಕ್ಕೆ ಎಲ್ಲ ಟ್ರೈ ಮಾಡ್ತೀಜೇರು ಆಪುಂಡು ಟ್ರೈ ಏರ್ಲ ಮಾಡ್ತೀಜೇರು ಗೊತ್ತಾಂದಿರಿ ಈಗ ನಮ್ಮನ ಆಧಾರ್ ಕಾರ್ಡ್ ಜೆರಾಕ್ಸ್ ಆಪುಂಡು ಪಾನ್ ಕಾರ್ಡ್ದು ಜೆರಾಕ್ಸ್ ಆಪುಂಡು ಮೊಕದಾನೆಂದು 500 ಎತ್ತ ನೋಟದ ಜೆರಾಕ್ಸ್ ಆಪುಜ ಮೈರಿಗೂ ಎತ್ತೆತ್ತು ಮಲ್ಲ ಲೋನುಗುಲ ನಮ್ಮ ಆಧಾರ್ ಕಾರ್ಡನ್ನು ಒರಿಜಿನಲ್ ಆಧಾರ್ ಕಾರ್ಡನ್ನು ಕೊರ್ದು ಉಡ್ಪನ ಇದು ನಮ್ಮ ಒಂಜಿ ಪನ್ಪುನತೆ ಒಂಜಿ 25 ಒಂಜಿ ಕೋಟಿ 25 ಲಕ್ಷ 50 ಲಕ್ಷನ ಲೋನ್ ದೆಪ್ಪು ಆತೆ ಅಂದು ಒರಿಜಿನಲ್ ಆಧಾರ್ ಕಾರ್ಡ್ ಪಾನ್ ಕಾರ್ಡ್ ಕೊರ್ಪನ ಇಜ್ಜತೆ ಇಂದು ಜೆರಾಕ್ಸ್ ಕೊರ್ಪುನತ ನಮ್ಮ ಅಂಚೆನೆ ನೆನ್ನುಲ ಕೊನೋದು ಕೊರ್ಲೆ ಒಂದು ಪನ್ಲೆ ಆಧಾರ್ ಕಾರ್ಡ್ ಪಾನ್ ಕಾರ್ಡ್ ಜೆರಾಕ್ಸ್ ಆಪುಂಡು ನೋಟದ ಜೆರಾಕ್ಸ್ ಆಪುಜ ಅಂದು ಕೇನ್ಲೆ ಕೇನ್ಲೆ ಇವಾಗ ನಮ್ಮ ಜೆರಾಕ್ಸ್ ಕೊರ್ಪನ ಇಜ್ಜಾತೆ ನಂದು ಅವೇ ಅನ್ಪುನಿ ಅಂದು ಆಪುಂಡು ಜೆರಾಕ್ಸ್ ಆಪುಂಡು ಈ ರಂಚೆನೆ ಬಂದೆ ಪಾನ್ ಕಾರ್ಡ್ ಆಧಾರ್ ಕಾರ್ಡ್ ಜೆರಾಕ್ಸ್ ಆಪುಂಡು ನಿಕ್ಕಲು ಏತ್ ಲೋನ್ ಕೊರ್ಪಡ್ಡಲ್ಲ ಜೆರಾಕ್ಸ್ ಆಪುಂಡತ್ತ ಬೊಕ್ಕ ನೋಟದ ಜೆರಾಕ್ಸ್ ದಾನೆ ಆಪುಜಿನ್ ಕೇನ್ಲಿ ಪೆಟ್ಟು ಈ ರೀತಿ ನೋಡಿ ಇಂಕ್ ಮಾಡಲ್ಲ ಯಾನಿರ್ ನೋಟಿ ಬರ್ಪೇನ ಪೆಟ್ಟು ದಿನಾರ ಅಂದ ಪೆಟ್ಟು ಈ ರೀತಿ ಇನ್ಲಿ ಇಂಕ ಅಕ್ಲೆ ಗೊತ್ತಾಪುಜ್ಜಿ ಇರ್ ಜೆರಾಕ್ಸ್ ಎತ್ಕೊರ್ಲಿ ನೋಟದ ಅಂದು ಬೊಕ್ಕದಾನೆ ನಮಕೊಂದು ನೋಟದ ಜೆರಾಕ್ಸ್ ಆಪುಜ್ಜ ಪಾನ್ ಆಧಾರ ಜೆರಾಕ್ಸ್ ಲೆಕ್ಕನೆ ನೋಟದ ಜೆರಾಕ್ಸ್ ಅಲ್ಲ ಅಂದು ಈರು ಜೆರಾಕ್ಸ್ ಎತ್ತದ್ದು ನಂಬರ್ ಬರೆದು ಲೋನ್ ಕಟ್ಟದು ಬಲ್ಲಿ ಗೊತ್ತಾಂಡೆ ಈರು ಮನ್ಪಂದು ಕುಲ್ಲಿ ಯಾನು ಎಂಡರ 2 ತಂದಿಜ್ಜಿ 10,000 ಇತ್ತೆ ಅವೇ ಜೆರಾಕ್ಸ್ ಎಪ್ಪೊಡು 500 ಎತ್ತು ಒಂಜಿ ನೋಟು ಉಂಟು ಕೊರ್ಪನ್ಯ ಅಂದ ಆಪುಂಡಿಯೇ ಸರಿ ಆವು ಬಾಯ್ ಸರಿ ಜನ್ನ ಜ್ಯೋತಿ ಬತ್ತೀನಿ ನನ್ನ ಮಗಳು ಬನ್ನೇಟ ಕುಲ್ಲವೇ ಸರಿ ಅತ್ತೆ ಫ್ರೆಂಡ್ಸ್ ಎಂಜಿನ ಗೊತ್ತುಂಡೆ ಪಾನ್ ಆಧಾರದ ಪೂರ ಜೆರಾಕ್ಸ್ ಆಪುಂಡು ನೋಟದ ಜೆರಾಕ್ಸ್ ದಾಯ ಆಪುಜಿ ನೋಟದ ಒಂಜಿ ಜೆರಾಕ್ಸ್ ಆತುಂದಂಡ ಭಾರಿ ಎಡ್ಡೆ ಎತ್ತನಾತೆ ನಿಕ್ಕುಲು ಕಮೆಂಟ್ ಮಲ್ಪುಲು ಎಂಚ ಎಡ್ಡೆ ಎತ್ತನು ದೇವಂಡ ನೋಟದ ಜೆರಾಕ್ಸ್ ಅಂಡ ನಮ್ಮ ಬೆನ್ನೂಡು ಉಂದಿಜ್ಜಿ ಐತನು ಒಂಜಿ ನೋಟು 11 ಜೆರಾಕ್ಸ್ ತೆಪ್ಪಂಡ ಅಂಡ ಐನು ಒಂದಾಯಾಗ ಮೋದಿಜಿ ಮಲ್ತೀಜೇರು ನಿಕ್ಕುಲ್ಲ ಜೆರಾಕ್ಸ್ ಎತ್ತದ್ದು ನೋಟುನ್ ಕೊರ್ಲೆ ಬಂಡದ್ದು ನಮಕ್ ಬೆನ್ನಾರೆಜ್ಜಾನ್ ಒಂಜಿ 500 ಎತ್ತ ನೋಟು ಒಂಜಿ ನೋಟು ನೇತಲ ಜೆರಾಕ್ಸ್ ತೆಪ್ಪ ಒಂದು ಇತ್ತದಲ್ಲಿ ಭಾರಿ ಎಡ್ಡೆ ಇತ್ತು ಅತ್ತೆ ಎಡ್ಡೆ ಐಡಿಯಾ ತಂದು ಒಂಜಿ ಐಡಿಯಾ
ಗಾರ್ಮೆಂಟ್ ಒಂಜಿ ಮಲ್ತೆಡ್ಡೆ ಬಾರಿ ಎಡ್ಡೆ ಐಡಿಯಾ ಅಂತ ಬಣ್ಣ ಮಕ್ಕ ಎತ್ತು ಕೊಡ್ತಲ್ಲ ಜರಕ್ಸ್ ಅಂಗಡಿಲ ಫುಲ್ ಇಪ್ಪು ಅಂಚೆ ಅದು ಫೋನ್ ಬರೋದು ಉಂಡು ಇಂಕೆ ನಾನು ಏಪ ವೀಡಿಯೋ ಮಲ್ತೊಂದಿಪ್ಪನಾಗಲ್ಲ ಹೆಂಗೆ ಫೋನೇ ಬರ್ಪುನು. ಓಕೆ ಫ್ರೆಂಡ್ಸ್, ಮಸ್ತ್ ಸಪೋರ್ಟ್ ಮಲ್ಪುಲು ಇಂಚೇನೆ 10,000 ಸಬ್ಸ್ಕ್ರೈಬರ್ ಅವಡು ಒಂದು ಲೆಕ್ಕವಾಡೊಂದಿಲ್ಲ ಆ ಒಂದು ಬತ್ತೇರು 9,000 ಜನ ಕಡತ್ತೇರು 9,500 ಜನ ಕಡತ್ತೇರು 10,000 ಜನ ಸಬ್ಸ್ಕ್ರೈಬರ್ ಬೊಕ್ಕ ಏರು ಪೂರ ನಳಿನಿ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲ ಅಕ್ಲೊಂದು ಲೈಕ್ ಕೊರ್ದು ಕಮೆಂಟ್ ಕೂಡ ಮಲ್ಪುಲೆ. ಮಸ್ತ್ ಕಾಮಿಡಿ ವೀಡಿಯೋ ಮಲ್ಪಾರ ಟ್ರೈ ಮಲ್ಪೆ ಒಂದು ಇಲ್ಲೇ ಕಾಮಿಡಿ ಇದ್ದಾನೆ ವೀಡಿಯೋ ಅಂಚೆ ಲಾಸ್ಟ್ ಮುಟ್ಟ ತೂಲ ಈ ವಿಡಿಯೋ ಅಂಚೆನೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ನಿಕ್ನ ಸಪೋರ್ಟ್ ಮುಖ್ಯ ಎಂಕ್ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲೇಗ ನನ್ನವರ ಯಾನ ಕೈ ಮುಗ್ಗಿಯೊಂದುಲ್ಲೆ ಮಸ್ತ್ ಹೆಂಗೆ ಸಪೋರ್ಟ್ ಮಲ್ಪುಲೆ ನಿಕ್ಲನ ಇಲ್ಲ ಅದೊಂಜಿ ಪೊನ್ನಲಕ ಎನ್ನದು ಹೆಂಗೆ ಸಪೋರ್ಟ್ ಮಲ್ಪುಲೆ ನಿಕ್ಲನ ಸಪೋರ್ಟ್ ಮುಖ್ಯ ಹೆಂಗೆ ಅಂಚೆನೆ ವ್ಯೂವರ್ಸ್ ನಕ್ಲು ಮಸ್ತ್ ಕಮ್ಮಿ ಉಳ್ಳೇರು ವ್ಯೂವರ್ಸ್ ನಕ್ಲು ಆ ಒಂದು ಇಜ್ಜೇರು ದಯಬಂಡ 9,000 ಜನ ಕಡತ್ತೇರು ಸಬ್ಸ್ಕ್ರೈಬರ್ ನಕ್ಲು ಒಂಜಿ ವೀಡಿಯೋನ ಪಾಂಡ ಒಂಜಿ 2-4,000 ಜನ ಅಂಡಲ ತೂಪು ನಕ್ಲು ಬೋಡು 1,000 ಹೆಚ್ಚ ಪೋಂದಿಜ್ಜಿ ದಾದಂದು ಗೊತ್ತುಜ್ಜಿ ದಾದ ಮಿಸ್ಟೇಕ್ ಇಂದು ಗೊತ್ತುಜ್ಜಿ ಅಂಚೆನೆ ಕಾಸು ಬರ್ಪುನಲ್ಲ ಅಂಚೆನೆ ಒಂಜೆಕ್ ರಡ್ಡೆಕ್ ಕೂಡ ಮುರಾನಿ ಅಂಕುಲು ಬಾಗ ಒಂದು ಬರಡದ ಡಿಲೀಟ್ ಮಾಡ್ತದ್ದು ಕೆನರಾ ಬ್ಯಾಂಕ್ದ ಬರಡದ ನಂಬರೇ ಬೊರ್ಚಿ ಮಾಡ್ದು ಡಿಲೀಟ್ ಮಾಡ್ತದ್ದು ಕೆನರಾದ ಪೂರ ನಂಬರ್ ಬ್ಯಾಂಕ್ದ ನಂಬರ್ ಪೂರ ಕೊರಿಯ ಫಸ್ಟ್ ಕೊರ ಕೊರ್ದಿತ್ತೆ ಗೂಗಲ್ದು ಒಂದು ಬತ್ತಿತ್ತು ನಪ್ಪಗಾನ ಕೆನರಾದ ಕೊರ್ದಿತ್ತೆ ಕುಡರ ಮುರಾನ್ ಲಾಸ್ಟ್ ಟೈಮ್ ಕೊರ ಬರಡದ ಕೊರಿಯ ಒಂಚೂರು ಹೆಚ್ಚು ಕಮ್ಮಿ ಆಂಡದ ಅನ್ನ ಬಂಡದು ಯಾನು ಬರಡದ ಡಿಲೀಟ್ ಮಾಡ್ತದ್ದು ಕೆನರಾದನೇ ಕೊರತೆ ಆಂಡಲ್ಲ ವೆಯ್ಟಿಂಗ್ ಅಂದೆ ಬರೋದುಂಡು ಕಾಸದ್ದು 21 ಕತ್ತಂದು 26 ಬೂರ್ನುಂದೆ ಉಂಡು ದಾದಂದು ಗೊತ್ತಾವೊಂದಿಜ್ಜೆ ಎಂಚಿನ ಪ್ರಾಬ್ಲಮ್ ಮುಂದೆ ಗೊತ್ತಾವೊಂದಿಜ್ಜೆ ಅಂಕ ಯೂಟ್ಯೂಬ್ದ ಕಾಸು ಬರ್ರೆ ಎಂಗ್ಲಿಗೆ ಏತೆ ಕಾಸು ಇಪ್ಪಾಡು ನಮ್ಮಡ ಏತ್ ಕಾಸು ಇತ್ತುಂಡಲ್ಲ ಆ ನೀರ್ದು ಬೊಕ್ಕದೊಂಜಿ ಶ್ರಮ ಎನ್ನ ಒಂಜಿ 3 ವರ್ಷ ಮೇನ್ 3 ವರ್ಷ ಆಪುಂಡು ಅವೊಂಜಿ ಆತ್ ಬಂಗವತ್ತಿನ ಒಂಜಿ ದುಡ್ಡು ಅವು ಒಂಜಿ ಎಂಕ್ ಏಪ ತಿಕ್ಕುಂಡು ಯಾನು ಕಾತೊಂದುಲ್ಲ ಅಂಚ ಅದು ಬಾರಿ ಒಂಜಿ ಆಸೆಡ್ ಕಾತು ಗುರಿ ಲೆಕ್ಕ ಕುಲ್ಲೊಂದುಲ್ಲ ಅಂಚ ಒಂಜಿ ಜೋಕುಲು ಬೆಂದಿನ ಫಸ್ಟ್ ಟೈಮ್ ಬೆಂದಿನ ದುಡ್ಡು ಒಂಜಿ ಅಪ್ಪಾರ್ಲಡ ಕತ್ತು ಕೊರ್ಂಡು ಏತ್ ಖುಷಿ ಆಗುದಿಲ್ಲ ಅಂಚ ಆತ್ ಖುಷಿ ಇಟ್ಟು ಕಾತೊಂದುಲ್ಲ ಏಪ ಬರ್ಪುಂಡು ಆಂಡ ಅವ ದಾದಂದು ಗೊತ್ತುಜ್ಜಿ ವೆಯ್ಟಿಂಗ್ಗೆ ಬರೋದುಂಡು ಎಂಚಿನಂದು ಗೊತ್ತುಜ್ಜಿ ಅವೇ ಮೆಸೇಜ್ ಅವೇ ಬರೋದುಂಡು ಆಯ್ತಾ ಕುಡ ಯಾನು ಬರೋಡದ ಕೊರಿಯ ಕೊರ ಮುರನಿ ಬೂರ್ದುನುಂದು 28ನೇ ತಾರೀಕು ಬೂರ್ದುನುಂದೆ ಬಂಡೇರು ಕುಡ ಯಾನು ಕೆನರಾ ಬ್ಯಾಂಕ್ ಪೋದು ಯಾನು ಒಂದು ಮಾಲ್ತೆ ಬೂರ್ದುನ ತೂಕ ಬಂಡದು ಯಾನು ಚೆಕ್ ಮಾಲ್ತೆ ಬೂರ್ದುಜಿ ಅವ್ರ ಮ್ಯಾನೇಜರ್ಡೆಲ್ಲ ಕೇಂಡೆ ಬೊಕ್ಕ ಕೂಡ ಬೂಕುನ್ ಕೂಡ ಪಾಸ್ಬುಕ್ಕುನ್ ಚೆಕ್ ಮಾಲ್ತೆ ಬೂರ್ದುಜಿ ಕೂಡ 21 ಬೂರ್ನು ಬಂಡದು ಕೂಡ ಮೆಸೇಜ್ ಬಾರ್ದು ಬರ್ತೇರು ತೂಕ ಇಂಜಿನ ಹಾಕೊಂಡು ಬಂಡದು ಒಂಜಾನು ಭಾರಿ ಆಸೆಡು ಫಸ್ಟ್ದು ಒಂಜಿ ಯೂಟ್ಯೂಬ್ ಚಾನಲ್ ಕಾಸು ಹೊರ ಬನ್ನೆಟ್ಟ ಬೊಕ್ಕ ನಮಕ್ ಬರ್ಪುಂಡು ಪಂಡ ಒಂಜೊಂದು ತಿಂಗಳು ಬರ್ಪುಜಿಗೆ ಪಂಡ $100 ಕಂಪ್ಲೀಟ್ ಆಯ್ ಬೊಕ್ಕ ಒಂಜಿ 2 ತಿಂಗಳು 3 ತಿಂಗಳು ಇಂಚ ಒಂಜೊಲಗು ಮಸ್ತ್ ವ್ಯೂವರ್ಸ್ ನಕ್ಲು ಮಸ್ತ್ ಜನ ನಮ್ಮನ್ನ ಚಾನಲ್ ಮಸ್ತ್ ಬಲ್ತುಂಡು ಬರ್ಪುಂಡು ತಿಂಗಳು ಇಜ್ಜಿಂದ $100 ಕಂಪ್ಲೀಟ್ ನಮ್ಮ ಒಂಜಿ ಪಾಣ್ಯ ಒಂಜಿ ಕಮ್ಮಿ ಬಂಡಲ್ಲ ಒಂಜಿ ವೀಡಿಯೋನು ಒಂಜಿ 25,000 10,000 ಅಂಚ ತೂಯೇರ್ನಂಡ ತಿಂಗಳು $100 ಕಂಪ್ಲೀಟ್ ಆಪುಂಡು ನಮ್ಮನ ತಿಂಗಳು ಅನ್ನಗ ಒಂದು ಕಮ್ಮಿ ಆತೆ ತೂಪುನು ಅಂಚ ದುಪ್ಪುನಾಗ ಕಮ್ಮಿ ತೂಯಡ್ಡ ಒಂಜಿ 3 ತಿಂಗಳು 2 ತಿಂಗಳು $100 ಅಂಡ ಬೊಕ್ಕ ಪ್ರಾಬ್ಲಮ್ ದಾಲ ಜ್ವರ ಬನ್ನೆಟ್ಟ ಬೊಕ್ಕ ಬರ್ಪುಂಡು ಇತ್ತೆ ಹೆಂಚಿನ ಪ್ರಾಬ್ಲಮ್ ಒಂದು ಗೊತ್ತಾವೊಂದು ಬರಡದ ಕ್ಯಾನ್ಸಲ್ ಮಾಡ್ತದು ಕೂಡ ಕೆನರದ ಕೊರಿಯೆ ಆಂಡಲ್ಲ ದಾದ ಪ್ರಾಬ್ಲಮ್ ಪಂಡದು ಗೊತ್ತುಜ್ಜಿ ಅಂಚ ನಟೊಂದುಲ್ಲ ದೇವಡ್ಡ ಅವರ ಬೈದು ಹೆಂಚಿನ ಪ್ರಾಬ್ಲಮ್ ಒಂದು ಗೊತ್ತಾವೊಂದಿಜ್ಜಿ ಅವರ ಬೈದು ಒಂದು ಅಂಚ ಬತ್ತಂದು ಭಾರಿ ಖುಷಿ ಆವಿ ಹೆಂಗೆ ಅಂಚ $140 ಅನ್ನ ಆತಂಡು ಮಿತ್ತಡು ಕೂಡ ತಿರ್ತುಡು ಬೇತೇನೆ 3 ನಿಕ್ಲೆ ಒಂದು ವೀಡಿಯೋ ತೋಚ್ಪಾಯ ಕೂಡ ತಿರ್ತುಡು ಬೇತೇನೆ
ಅವು ಎಂಚೇನು ಒಂದು $20 ಲೆಕ್ಕ ತೊಚ್ಪೊಂದುಲ್ಲೇರು ಬಣ್ಣ ಮಿತ್ತದ ದುಡ್ಡು ಬೂರ್ನುಂಡು ತಿರ್ತುಡು ಕೂಡ ತಿರ್ತಿಡ್ಲ $20 ಲೆಕ್ಕ ಬರೋನುಂಡು ದಾದ ಪ್ರಾಬ್ಲಮ್ ದಾದ ಬಂದು ಗೊತ್ತುಜ್ಜಿ ಎಂಕ್ ಓಕೆ ನಾನು ಕಾಸು ಬರ್ತೇನೆ ಖಂಡಿತವಾದಲ್ಲ ನಿಕ್ಲಿಗೆ ಏನಾಯ್ತು ವೀಡಿಯೋ ಮಲ್ಪುವೆ ಅಂಚದುಪ್ಪನಾಗ ನಾನೊಂದು ವೀಡಿಯೋದೊಟ್ಟಿಗೆ ತಿಕ್ಕಗ ಫ್ರೆಂಡ್ಸ್ ಬಾಯ್.